ಅಲ್ಲಿ ಅಲ್ಲಿ ಅವು ಬಿಡ್ಚಿ ಅವು ಎಲ್ಲೇ ಉಂಡು ಅವು ಎಲ್ಲೇ ಉಂಡು ಅವು ಎಲ್ಲೇ ಇದು ಕೈ ಬಿಡ್ಲಿ ಸಿ ನರ ಕೈಂಚಿನಿ ರೈಟರ್ ನಕಲ್ ಬಂಡ ಒಂದು ಮರ್ಯಾದಿಂಡಿ ಮೀ ಮತ್ತೆ ಮುಟ್ರೆ ಅಂದು ಮೇಯ್ ಮುಟ್ಟುದು ಯಾನ್ ಪಂಪಿನಿ ಎಂಚ ಗೆಪ್ಪೋಡು ಮಾಡಂದು ಇರೆ ಕಲ್ಪವನಿ ಯಾನು ಅಂದು ಈರು ತೋಟೋ ಕಾರ್ದಿ ನೀನಿ ಅತ್ತ ಅತ್ತು ಯಾನು ಓದುದೆ ಓದಿ ನೇಟ ಪೂರ ಗೊತ್ತಾಪಜಿ ಬೇಲೆ ಮಂತ್ರ ಅವಳ ದುಂಬುದ ಕಂಪನಿ ಗೊತ್ತುಂಡತೆ 14 ವರ್ಷ ಇತ್ತೆ ಅಂದ ಹಾ ಇರೆಗ ಅಲ್ಪ ಬೋನಸ್ ಪೂರ ಏತ್ ಕೊಡ್ತೀರಿ ಬೋನಸ್ ಎಟ್ಟೆ ಕೊರೊಂದಿತ್ತೆ ಅದು ಅದೇ ಒಂಜಿ 3 kg ಆರ್ ದನಿನ ಬೀಜ ಕೊಡ್ತೀವಿ ಮಂಡ ಓ 3 ಕಿಲೋ ದನಿನ ಬೀಜ ಓ ರಾಮ ರಾಮ ಹೆಂಚಿನ ಬಗುಲು ಇವರಿಗೆ ಗೊತ್ತಪ್ಪ ಅವು ಅಂಚತ್ತು ಅವು ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಒರಿಜಿನಲ್ ಎಡ್ಡೆಂತಿನ ಕೊರಂಟು ಪನ್ಲೆ ದನಿನ ಬೀಜ ಪನೊಚ್ಚಿ ಅದು 3 ತಿಂಗಳು ಕೊರ 3 kg 1/4 kg 1 ಕಿಲೋ ಅಂಚ ಪುರ ಕೊರೊಂದು ಅವೇ ಬೋನಸ್ ಇಂಜನ ಈ ಪೊಡ್ಜೋ ಹಾ ದಾದಾ ಹೆಜಿಲೆ ಎಂಗ್ಲೇ ಅಪ್ಪ ಬಾತಾರಜ್ಜ ನಾಚಿಗೆಟ್ನೆ ಹೇರಿ ಬಿಡ್ಚಿ ಉಪ ಬಾಕ ಮೇಸ್ತ್ರಿ ಅವು ಅಲ್ಡಾ ಹಾಕವಡ ದುಗುನಿ ಇಂಜಲ ಇಂಜಲಗೆ ಇಂಜಲ ಈ ಜನರು ಅಂತ ಬಾತಿ ಅಲ್ನ ಸರ್ವಿಸ್ ಎದುರು ಇರ್ನ ದಾಲಜ್ಜಿ ಗೊತ್ತುಂಡಿ ಹೂ ಸರ್ವಿಸ್ ಅಲ್ನ ಮುಲ್ತ ಬೇಲೆದ ಸರ್ವಿಸ್ ಅಲ್ಲಿ ಮುಲ್ಪ ಸುರೂಟು ಕಾಫಿ ತೋಟದ 5 ದಿನಗನೆ ಮೂಲೆ ಇತ್ತೀನಿ ಅಂದ ಹಾಂ ಹೊಸ ರೈಟ್ರಿ ಯಾನು ಹೊಸ ರೈಟ್ರಿಗೆ ಅವ ನನ್ನ ಮೇರ್ ಬನ್ಲಕ್ಕೆ ನೋಡ್ಗೆ ಹೆಂಗೆ ಅಂಚ ಒಪ್ಪೋಡು ಐಕಿ ಪಂಪಿನಿ 40 ವರ್ಷದ ಬೇಲೆದ ಅನುಭವ ಅವು ಅಲ್ಲಯ್ಯ ದುಗುನಿ ಸಮಲ್ಲಯ್ಯ ಅಂದಯ್ಯ ರತ್ನ ತೂಲಯ್ಯ ದುಗುನಿ ತುಲ ಗಡೆಗೆ ಕಡೆ ಬಂಡಲ್ಲ ಮಾರಿತೆ ಏರು ಬರಾಡು ತೂ ಓಡು ಅಂಚ ಪಣ್ಯ ಬಾಕ ಮೋಲೆ ಅಂತೀನಿ ಏರು ಮೋಲೆ ಸುಗುಣಿ ಸುಗುಣಿ ಉದಾಹರಣೆ ಮತ್ತೆ ಬದಲು ಮಾಡ್ಬೋರಿ ಒಕ್ಕಡಿಜಿನ ನೇ ಎಂದು ಗೊತ್ತಾಪಂಡೆ ಇಂಚ ತೆಪ್ಪುನ ಒಂದು ಅರ್ಧ ಅಡಿ ತೆಪ್ಪುನ ಬಂಡ ಇಂಚ ನೇ ಬಂಡ ಅಡಿ ಬಂಡ ಕಟ್ ಮಲ್ಪುನ ಇಂಚ ಕಟ್ಟು ಮಲ್ಪುನ ಅತ್ತೆ ಬೀಜೋಗ ಅಡ್ಡ ಬರ್ಪುನತ್ತೆ ಐದು ದೊಂಬು ರೋಡ್ ಐದು ತೆಪ್ಪು ನಾವು ಓಹೋ ಅಂಚ ಇತ್ತೆ ಹಾಂ ದನಿದು ಕಾಪಿ ಏತು ನಮ್ಮನೆ ಉಂಡು ರಟ್ ನಮ್ಮನೆ ಉಂಡು ಇರೇ ಗೊತ್ತುಜಿ ಏನು ಓದೇ ಒಬ್ಬಕ ಓದುದೆ ಪನ್ಪಾರಿ ಓದುದಿನ್ನೇನೆ ಅಲ್ಪ ಸುಮಾರು ಓದುನಾಗ ಐನಾಜಿ ಪನ್ಪೇರು ಮುಲ್ಪ ಏತು ನಮ್ಮನೆ ಉಂಡು ರಟ್ ನಮ್ಮನೆ ಅವು ರೋಬಸ್ಟ್ ರೋಬಟ ಎತ್ತು ಇರ್ ನಮ್ಮ ಪನ್ಪುಜನ್ ರೋಬಸ್ಟ್ ಒಂದು ಅರಬಿಕಾ ಒಂಜಿ ಇಂಗ್ಲೀಷ್ ಒಂಜಿ ಅರಬಿಕ್ ಅರಬಿಕ್ ಬಂಡ ಅವು ಒಂದು ಬೇತೆ ಅವು ಬೇತೆ ಭಾಷೆನೇ ಬೇತೆ ಅರಬಿಕಾ ರಡ್ಡು ನಮ್ಮನೆ ಉಂಡು ನೆಕ್ ಕ್ರಯ ಒಯ್ಕ್ ಜಾಸ್ತಿ ಗೊತ್ತುಂಡ ನೆಕ್ ರೇಟ್ ಸಾಧಾರಣ ಒಂಜೆ ಲೆಕ್ಕ ಉಂಡು ಐಕೊಂತ ಜಾಸ್ತಿ ಅಂದ ಅಣ್ಣಪ್ಪ ಅಂದ ರಜೆ ಒಂಜೆ ಲೆಕ್ಕ ಉಂಡ ಪಡಿಯ ನಿಕ್ಕದಾನೆ ಏತಲಪ್ಪ ಆಯ್ತಾನೆ ದೇತೋನು ಏನು ತಪ್ಪು ಪೂರ ಪಂಡ್ರ ಬಲ್ಲಿ ನಾಟು ನಕಲ ಪೂರ ಲೆಕ್ಕ ಬಂದವು ಅತೆ ಲಕ್ಷ್ಮಿ ಒಂದು ಎಂಚ ಇಲ್ಲಾಡು ಪೂರ ಅನುಕೂಲ ಉಂಡ ಇರ್ನ ಏರ್ನೇನು ಬಾರಿ ಬಂಗ ಅನ್ನ ಕಷ್ಟ ಉಂಡ ಬಾಕ ಯಾವ್ಜಿ ಒಂದು ಬೆಂತಿನ ಯಾವ್ಜಿ ಜೋಕುಲು ಬೇಲೆ ಬೋಬ್ಜೇರಿ ಬೆಂತಿನ ಯಾವ್ಜಿ ಕಿಚ್ಚಪ್ಪ ಮೂಲ್ತ ಈ ಚಿಲ್ಲರಿ ಕಾಸು ಯಾವಿ ಒಂಜಿ ಕೆಲಸ ಅಲ್ಪ ನಾಮ ಓಲು ಮೂಲು ಅವತ್ತು ಮತ್ತೆ ಈ ಒಂಜಿ ರಡ್ಡು ಗೋಣಿ ಸಾಗಾಟಿಗೆ ಮಲ್ಪುವ ಇದ ಹಿಡಿದು ಒಂಜಿ ಗೋಣಿದ ಇರಕ್ಕೆ ಒಂಜಿ ಗೋಣಿದ ಎಂಕ್ ಉಂಟಲ್ಲ ಹಾಕ್ಲೇನಲ್ಲೇ ಬಲೆ ಇರೇನು ಬೀಜದ ಫ್ಯಾಕ್ಟ್ರಿ ಇರ್ತಲ್ಲ ಎತ್ತು ದಕ್ಕದಿನ ನೆಕ್ಕೆ ನಂದತೆ ತಕ್ಕದಿಜಿ ಅಲ್ಲಿ ಮುಲ್ಪಾರ್ದು ಇತ್ತೆ ಬೈದಿನಿ ಆತ ಇನ್ನೀ ಬೈದಿನಿ ಇನ್ನೇ ರಡ್ಡು ಗೋಣಿಗೆ ಇರ್ನೊಂದು ಬಾರ್ದಾಂಡ್ ಸ್ಕಚ್ ಅತೆ ಆಪಗ ಅವಳು ಏತು ಗೋಣಿ ಇರ್ನ ಬೀಜ ಪೋದುಪ್ಪು ಅವಳು ಯಾನು ಬೀಜಕ್ಕೆ ಕೈ ಕೊರ್ತುಚಿ ಅವಳು ಖಾಲಿ ಒಂತ ನೆಟ್ ಒಂಚೂರು ಆವೊಂದಿತ್ತು ಆತ ಯಾನು ಸತ್ಯವನ್ಪ ಅವಳ ಬೀಜದಾನೆ ಇಂದು ಯಪ್ಪ ಇಂದು ಇರ್ನ ಮೊಬೈಲ ಚೆಕ್ಕಿಂದ ನೋಕಿ ಒಂದು ಪತ್ತೊಂದು ಆಡ ಅವನಿ ನೋಕಿ ಆತು ಒಂದು ವಾಟ್ಸಪ್ ಉಂಟು ನೆಟ್ ವಾಟ್ಸಪ್ ತೈಟು ಬಿಡ್ಸಪ್ ಇತ್ತನಲ್ಲ ಆತೆ ಮೊಬೈಲ್ ತುಲ ಅಲ್ಲೇ ರತ್ನ ನಿನ್ನ ಮೊಬೈಲ್ ಸೋಕಿದ್ದೆ ಅಲ್ದೆ ತೂಲದೆ ಬಾಕಾ ಹೌ ಇದು ಮೊಬೈಲ್ ದಿಲಿ ನಾಚಿಗೆಟ್ಟು ಪೂರ ಜನಟ ಮೊಬೈಲ್ ಉಂಡ ಮಾತೆರಡು ಉಂಡು ಮಲ್ಲ ಉಲಾಯ್ ದೀತ ಬೇಲ ಅನ್ಪನ ಪಾತಾರೆ ಅನ್ನಪ್ಪಿ ದಂಟ ಪನ್ಪಿ ಮೊಬೈಲ್ ಬಾತಿರು ಆಕೆ ಏರ್ಲ ಮೊಬೈಲ್ ಕೈಟ್ ಬಾತೊನ್ನೆ ಅತ್ತೆ ಎಂಕಲ್ಡ ಎನ್ನಡ ಒಂಚೂರು ಅಡ್ಜಸ್ಟ್ ಮಲ್ತಂಡ ಯಾನ್ ದನಿಕ್ ದಾಲ ದೂರ ಬರ್ಪುಜಿ ಯಾನ್ ಸತ್ಯ ಬನ್ಪೆ ದೇವರ ನಾಜೆ ಬನ್ಪೇನ್ ಯಾನ್ ಎನ್ನಡ ಒಂಚೂರು ಅಡ್ಜಸ್ಟ್ ಇರು ಬೇಜಾರು ಅನ್ಪರಲ್ಲಿ ಇರು ನನ್ನ ಏತಿನ ಮುಳುಲ್ಲಾರ್ ಅತ್ತ ಇನ್ನು ಚೂರು ಬತ್ತಿನತ್ತ ಇರು ಒಂಜು ವಾರ ಅಂಡ ಒಂದು ವಾರ ಅತ್ತು ಹೆಂಗ ಪರ್ಮನೆಂಟ್ ಮಲ್ದೇರು ಎನಿ ಏನು ಅವು ಪರ್ಮನೆಂಟ್ ಬಂದ್ಬಿಡ್ಲಾರೆ ದೆಪ್ಪುಳ್ಳ ಮಣ್ಣದಾನೆ ಆರೆ ಅಂತೆ ತೊಂದರೆ ದನಿ ಬತ್ತೇರು ಹಾಂ ಈತನೇಟ ಬಗ್ಲು ಒಂದಿತ್ತು ಧನ್ಯವಾದ
ಬಾರಿ ಬಾರಿ ಎಡ್ಡೆ ಉಂಡು ಬಾರಿ ಮೇರೆ ಬಾರಿ ಸುಮಾರು ಹಿಂಗೆ ವಿಷಯ ಪಂಡಿರು ಬೇಲೆದ ಬೊಕ ಪೂರ ಜನ ದುಗುಣಿಯಕ್ಕ ಕುಲು ಕುಲು ಪೂರ ಬಾರಿ ಬಾರಿ ಎಡ್ಡೆ ಬೇಲೆ ಮಲ್ಪಿರು ಇರ್ ದಾಲ ಟೆನ್ಷನ್ ಮಲ್ಪಿಡ್ಜಿ ಯಾನುಲ್ಲೆ ಇರ್ಬೋಲು ದನಿ ಅಲ್ಲಿ ದುಗುಣಿಗೆ ಒಂಜು ವಾರ ರಜೆ ಬೋಡ್ಗೆ ಯಾರ ಮಗಲ್ ಬೆತ್ತರೆ ಹೊತ್ತಾಲ್ಕೆ ಬೊಕ ಮೊಲಿಗೆ ಯಶೋದಾಗ ಅಲ್ಲಿ ಇಲ್ಲಿ ಕಟ್ಟಡ ಜಾಯ್ತಾಲ್ಕೆ ಅಲ್ಲಿಗೆ ಒಂಜಿ 50,000 ರೂಪಾಯಿ ಒಂಜಿ ತಾತಾಂಡ ಅವನು ಪಂಡು ಪ್ರಯೋಜನ ದಾನಿ ದಾನಿ ಯಾನ್ ಇಂಜಿನ ಮುಲ್ಪ ತೆಪ್ಪುಗುತ್ತಾರೇನಾ ಏನ್ ರೈಟ್ರ್ ಇಂಜಿನಕ್ಕೆ ಇರ್ ದಣಿಟ ಸೀದಾ ಬಾತಿರ ನಂಡ ಯಾನ್ ಬೇಕು ಮುಲ್ಪ ಇಂದೇ ರೈಟ್ರೆ ಹಿರೇಡ್ದ ಆಪುಜಿಂದ ಗೊತ್ತಾಯ್ಬೇಕಂದ್ರೆ ಪಂಡ್ರೆ ಪೋಯಿನ್ ಈರು ಒಂಜ ಎಂಕ್ಲೆ ಬೇಲೆ ದಕ್ಕಲತ್ತೆ ಎಂಕ್ಲಿ ಗಾಡಿ ದನ್ನಡೆ ಪೋರೆ ಆಪುಂಡೆ ಐಕ್ ಹಿರೇಡ ಬಂದಿನಿ ಈರೈಕ್ ದಾಲ ಒಂಜಿ ದಾಲ ಇಂಜಿನ ಯಾನು ಬೀಜ ಐಕೆ ಬೀಜದ ಕಂಪನಿ ಐಕೆ ಬಿಡ್ತೀನಿ ನಾನು ಹಾ ಸೀದಾ ಬೋದು ಮ್ಯಾನೇಜರ್ ಬಾತಿರ ಇಜ್ಜಿ ಏನಡ ಬಾತಿರೋಡು ಬೇಲೆ ದಕ್ಕಲ ಬೇ ರೈಟ್ರ್ ನಕಲೆ ಮರ್ಯಾದೆ ಕೊರೋಡು ಬೇಲೆ ದಕ್ಕಲ ಬೇನೇನು ರೈಟ್ರನೇ ಪನ್ಪುನಿ ಈರೈಕ್ ಸ್ಪಂದಿಸಾಯ್ ಜಾರನ ಬಕ್ಕ ದಾದ ಅನ್ಪುನಿ ಅಂಚ ಬನ್ನಿ ತಪ್ಪನ್ ಆನ್ ಇನ್ನಿರ್ದು ಬಕ್ಕ ಎಂಕ್ಲಿ ಇಂಜಿನ ಸಮಸ್ಯೆ ಬನ್ಲಿ ಅಂದೆ ಯಶೋದಾಗ 50,000 ದಾನಿ ಯಾನ್ ಕೊರ್ಪಿನ ಯಶೋದಾಕ ಐವ ದುಗುಣಿಗೆ ಒಂಜು ವಾರ ರಜೆ ಒಂಜಿ ವಾರ ರಜೆ ರತ್ನಾಗ ಆಸ್ಪತ್ರೆ ಹೋರೆ ಒಂಜಿ 300 ಎಂಕೊಂಜಿ 25,000 ಓಕೆ ಅಲ್ಲ ಬಾಲೆನ ಒಂದು ಸಾಲೆ ಬಾಡ್ರಿ ಅತಿ ಮುಲ್ಪ ಸಮಸ್ಯೆ ಉಪ್ಪಂದಿನ ಕುಲು ಇರಲ್ಲ ಇತ್ತಿಂದ ಒಂಜಿ ಕೈ ಮಿತ್ ಮಲ್ಪುಲಿ ಏರಿ ಒಂಜೇ ಒಂಜಿ ಕೈ ಮಿತ್ತು ಬೋಪಿಜಿ ದೇಪಂಡ ಮೊರಂ ಪುಡ್ದು ಒಕ್ಕ ಮಾತಾಡಕ್ಲ ಬೇನೇನು ಇಂಚ ಬೇಲೆ ಮಲ್ತು ಮಲ್ತದೆ ಆವಡ್ ಪಣ್ಪೆ ಅಣ್ಣಪ್ಪ ಬರ್ಪೇನು ಓಕೆ 3 ಗಂಟೆ ಬಲೆ ಆ ಜನರ ಕತ್ತಿ ಕೈಟ್ ದಯ ಕೊಡ್ತೀನಿ ದರಿಪೇರೆ ಒಕ್ಕಾಡೆ ದಿನ ಕತ್ತಿ ಬತ್ತೊಂದು ಅತಿ ಅಣ್ಣಪ್ಪ ಆ ಜನ ಕೊಂಚ ಪನ್ನೋಡಿಯೇ ಮುಲ್ತ ವಿಷಯ ನಮ್ಮ ತೋಟದ ವಿಷಯ ಆ ಜನ ಗೊತ್ತುಜ್ಜಿ ಇನ್ನು ಬತ್ತಂಡೆ ಅದಾನೆ ಅಂడి ಒಂತ ತೆರಿಯೊಂದು ಬರೋಚ ಬಿಂದೊಂದು ಮತ್ತ ಯಾನಾಯ್ನೆ ತೀತ್ ಬತ್ತು ಪಾತೀರಿ ಅಲ್ಲಿ ದುಗುಣಿ ಎಲ್ಲ ಎಕಾಡ್ ತಿಂಚಿ ದೀಲ ಪಣ್ಣೊಂದಿಲ್ಲ ಅಲ್ಲಿ ಕುಂತು ಆಂಡದ ಬರ್ತಾಯ್ಜ ಅದೇ ಒಣತಗಾಯ್ಜದೆ ಅದೇ ರತ್ನ ಒಣತಗಾಯ್ಜ ಪೋಯ್ ಚಂದನ ಓಲ ಬಲ ಎಂಚಿನ ಏರ್ದಿದ್ದೀನಿ ವನಸ್ಮಂತ್ ಬರೋಡು ಬುದುನಾಕ ಬೇಗ ವನಸ್ಮಲ್ ಪೋಡು ಒಣಸಿಗೆ ಬೋಪುನ ತಬ ಕೈನ್ ಗಲಿಗೆ ಪನ್ಪುಂದೆ ಅದೇ ಆರು ಜೋರ್ಲೇರಿ ಇಕ್ಲೆದಲ್ಲ ಅಬ್ಬುಜ ತುಚ್ಚುಜ ತುಚ್ಚು ಎಂಗಲ್ ಕಾರಗೊಂದು ನರಕಾಯ್ತ ಅನ್ನು ಪೂಜಿದ್ ಬೈರ್ ಪುಣ್ಯತಿ ಓ ಇರ್ ನರಕಾಯ್ತ ಪೂಜೆ ಎಂಜಿನ ಕುರ್ಮ ಎಂಜಿನ ವಂಡರ್ನೇತ ಉಮ್ರು ಓ ಅಂಚಾರ್ ಛ ಯಾನು ಒಂಚೂರು ಅಂಚಿ ಉಂತೋಡ ಅಲ್ಪ ಒಳ್ಳೆ ಅಂತಲೇ ಜನ ಪೋಲೆ ಎಂಕಲ್ ಬೇಲೆ ಅಂತಂದು ಪೋ ಚತ್ತು ಒಂದು ಕ್ಯಾಮರಾಮನ್ ನಕಲ್ ಬುಡ್ಪುಜೇರು ಮೂಲಿ ಒಂಥರ ಮಾಡ್ತೀರಿ ಓಕೆ ಸರಿಯಾದ ಸಮಯಕ್ಕೆ ಸಂಬಳ ಕೊಡುತ್ತೇನೆ ಅನ್ನೋದು ಬೋರ್ಡ್ ಬರೀತಿರೋ ಅವು ಬಾರಿ ಪುಣ್ಯ ಮಾತ್ರ ಈಗ ಮಣ್ಣು ಆಡ್ಡೆ ಎಂಗ್ಲ ಐನ್ ಮಾತ್ರ ಎಂಜಿನ ಆಲ್ಬನಿ ಏನಕ್ಕೆ ಹಾ ಯಾನು ತಪ್ಪು ಪೂರ ಪಂಡ್ರ ಬಲ್ಲಿ ನಟು ನಕಲ ಪೂರ ಲೆಕ್ಕ ಬಂದವು ಅತೆ ಆಯ್ ಗೊತ್ತು ಸಮ ಆಯ್ ಬೇತಕಲ ಕೇಂದ್ರ ಅನ್ನು ಇರೇಕ್ ಮೇಸ್ತ್ರಿ ಅವಲತಿ ಏರಿ ಇರೇಕ್ ನನತ್ತು ಅಂತ ವರ್ಷ ಪಂಡೆ ಯಾನೆ ಮೇಸ್ತ್ರಿ ఒక మాత ఎపిసోడ్ డీరేని మేస్త్రి మన పేరు ఆపుండా